ಹಾಯ್ ನಮಸ್ತೆ. ಮಾತೆರೆಗ್ಲ ಸೊಲ್ಮೆಲು ಬೊಕ್ಕ ಕೋಡೆ ಹುಷಾರಿಜ್ಜಂದಿನ ಬಗ್ಗೆ ಪಂಡೆ ಇನಿ ಮರ್ದ್ ಪೋರಂಡುಂದುಲ ಪಂಡೆ ಅಂಚನೆ ಮರ್ದ್ಗ್ ಪೋದಿತ್ತೆ ಇನಿ ಪನ್ನಗ ದಾದ ಗೊತ್ತುಂಡೆ ನಂಕ್ ಹುಷಾರಿಜ್ಜಿಡ ಮರ್ದ್ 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 ಮಲ್ತೊಂದೇ ಇಪ್ಪುವ ಆಂಡ ಡಾಕ್ಟ್ನಕುಲು ಪಂಡೆರ್ಡ ಪನ್ಪೆರ್ ಒಂಜಿ ವೇಳೆ ಪನಂದೆತ್ತುಂಡ ನಮನ ಮಸ್ತ್ ಗುರ್ತದಕುಲು ಪೂರ ಆಂಡಂಡ ನಮಲ ಒಂಜಿ ಕೇನೊಡು ದಾದ ಗೊತ್ತುಂಡೆ ದಾಯೆ ಎಂಕ್ ಈತ್ ದಿನ ಆಂಡಲ ದಾಯೆ ಕಮ್ಮಿ ಆಯಿಜಿ ಎಂಚಿನ ವಿಷಯ ಆದಿಪ್ಪು ಅಂದ್ ಪನ್ನಗ ನಂಕ್ ಈ ಮೂತ್ರೊಡು ಮಾತ ದಾಲ ಮಿಸ್ಟೇಕ್ ಇತ್ತುಂಡಂಡ ಅಂಚ ಆತ್ ಸುಲಭೊಡು ಗುಣ ಆಪುಜಿ ಅಂಚ ಇನಿತ ಯಾನ್ ಮೂತ್ರ ಟೆಸ್ಟ್ ಕೊರ್ದು ಮೂತ್ರ ಟೆಸ್ಟ್ ಮಲ್ತ್ ಬರ್ತೀನಿ ಐಟ್ ಒಂಚೂರು ಇನ್ಸ್ಪೆಕ್ಷನ್ ಪಂಡದ್ ಇತ್ತೆ ಮಾತ್ರೆ ಕೊರ್ತೆರ್ ಇನಿ ಬೊಕ ಇನಿ ಒಂತೆ ನೆಟಲ ಬೇನೆ ಆವೊಂದುಂಡು ಎಂಚಿನ ಶೀತೋಟ ಎಂಚಿನ ಅಂದ್ ಗೊತ್ತುಜ್ಜಿ ತೂಕ ಕಡಿಮೆ ಆವು ಬೊಕ್ಕ ಯಾನ್ ನಿಕ್ಲೆಗ್ ಪನ್ಪುನು ದಾದ ಪನ್ನಗ ಅವ್ವೆ ಮರ್ದ್ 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 ಪಂಡುದು ಇತ್ತೆ ನಮ ಹೆಚ್ಚಿನಕುಲು ಪೊಂಜೆನಕುಲು ದಾನ ಮಲ್ಪಂದ್ ಪನ್ನಗ ಒಂತೆ ಹುಷಾರಿಜ್ಜಿಡ ಅಂಗಡಿಡ್ದು ಮಾತ್ರೆ ಕೊನತ್ ತಿನ್ಪ ಬೊಕ್ಕ ಇಜ್ಜಿಂದಾಂಡ ಒಂಜಿ ಮೆಡಿಕಲ್ ಡ್ ಮಿನಿ ಕನಾರೆ ಪನ್ಪ ಅಂಚ ಪೂರ ಮಲ್ಪೊಡ್ಚಿ ಡಾಕ್ಟ್ರ್ಡನ್ ಡೈರೆಕ್ಟ್ ಪೋದು ಒಂಜಿ ಟೆಸ್ಟ್ ಮಲ್ತುದು ಮರ್ದ್ ಪತೊಂದು ಬಲೆ ಬೊಕ್ಕ ಅಂಚನೆ ಟೆಸ್ಟ್ ಮಲ್ತುದು ಪನ್ನಗ ಅಕ್ಲು ಇಂಚ ನಮ್ಮ ಡಿಗ್ರಿ ದೀದ್ ಟೆಸ್ಟ್ ಮಲ್ಪುವೆರ್ ಬೊಕ್ಕ ಎಂಚಿನ ಟೆಸ್ಟ್ ಮಲ್ತುಂಡಲ ಎಂಚಿನ ಗೊತ್ತಾಯಿಜಿಂದಾಂಡ ಒಂಜಿ ನಿಕ್ಲೆನ ಸಮಸ್ಯೆ ಎಂಚಿನಂದ್ ಅಕಲ್ಡ ಪನೊಡು ಇತ್ತೆ ತೂಲೆ ಮೂತ್ರ ಇನ್ಸ್ಪೆಕ್ಷನ್ ಇತ್ತುಂದಾಂಡ ಇತ್ತೆ ಸುಮಾರು ತರ ಅಕ್ಲೆಗ್ ಪ್ರಾಬ್ಲಮ್ ತೋಜ್ಪಾವುಂಡು ಅಕ್ಲೆಗ್ ದಾದ ಪನ್ನಗ ಈ ಒರಿಯೆರೆಗ್ ಬಾಯಿ ಚಪ್ಪೆ ಇತ್ತೆ ಎಂಕ್ ತೂಲೆ ಬಾಯಿಗ್ ದಾಲ ರುಚಿ ಆವೊಂದುಜ್ಜಿ ಪನ್ನಗ ಮಸ್ತ್ ಜ್ವರ ಬತ್ತುದಿತ್ತೆ ಉಂದಾಪುಂಡು ತೂಲೆ ಅವೇ ಟೈಪ್ ಆವೊಂದುಂಡು ಬಾಯಿ ಒಂಥರ ಚೌಳಿ ನೀರು ತಲ್ಕ ಆವೊಂದುಂಡು ಬೊಕ್ಕ ಒರಿಯೆರೆಗ್ ಮೆಯ್ ಚೌಳಿ ಆಪಿನೆಲ್ಲ ಇಪ್ಪುಂಡುಗೆ ಅಂಚ ಒರಿಯೆರೆಗ್ ಒಂಜೊಂಜಿ ಥರ ಸೆಂಟೆನ್ಸ್ ತೋಜ್ಪಾವುಂಡು ಅಂಚ ಮಾತೆರ್ಲ ಒಂಜಿ ಅಕ್ಲಕ್ಲೆಗ್ ಆಪುನೆನ್ ಡಾಕ್ಲ್ನ ಡಾಕ್ಟ್ರ್ನಕಲ್ಡ ಪಂಡುದು ಐಕ್ ಬೋಡಿತ್ತಿನ ಮರ್ದನ್ನು ಮಲ್ಪೊಡು ಮಲ್ತುದು ಅಕುಲು ಅಕಲ್ನ ಆರೋಗ್ಯನು ಕಾಪಾಡೊಡು ಪನ್ನಗ ಇತ್ತೆ ನಮ ಹುಷಾರಿಜ್ಜಿ ಪಂಡುದು ಮನೀಪಂದೆನೆ ಕುಲ್ಲುದು ಅತ್ತುಂಡ ಒಂಜಿ ರಡ್ಡ್ ಸರ್ತಿ ಮರ್ದ್ ಕೊನತ್ತು ಏತ್ ಮರ್ದ್ ಕನತ್ಂಡಲ ಗುಣ ಆಪುಜಿ ಪಂಡುದು ನಮ ಕುಲ್ಲಿಯಡ ಅಂಜನಕ್ಲೆಲ ಕ್ಯಾರ್ ಆಪುಜಿ ಮೊಕ್ಲೆ ಏಪಲ ಇತ್ತಿನತ್ತಂದ್ ಆಂಡ ಅಕುಲು ಪನ್ಪುನಕ್ಲ ಅರ್ಥ ಉಂಡು ಆಂಡ ನಂಕ್ ಅವೆನ್ ತಡೆತೊನರೆ ನಂಕಲ ತೀರುಜಿ ಐಕೋಸ್ಕರ ನಮ ಮನೀಪಂದೆ ಕುಲ್ಲರೆ ಬಲ್ಲಿ ಬೊಕ್ಕ ಪೋದು ಡಾಕ್ಟ್ರ್ನಕಲ್ಡ ಕರೆಕ್ಟ್ ಆದ್ ಪಂಡುದು ಐಕ್ ಬೋಡಿತ್ತಿನ ಮರ್ದ್ ಕನವೊಡು ಮರ್ದ್ ಮಲ್ಪೊಡು ಗುಣ ಆವೊಡು ನಮ್ಮ ಮಾತೆರ್ಲೆಕ ನಮಲ ಇಪ್ಪೊಡು ನಂಕ್ಲ ಆಸೆ ಉಂಡತೆ ನಮ್ಮ ಜೋಕ್ಲೆಗ್ ನಮ ಬೋಡು ಪಂಡುದು ಅಂಚ ಮಾತ ಒಂಜಿ ಎಡ್ಡೆ ರೀತಿಡ್ ಆವೊಡು ಎಡ್ಡೆ ಆವೊಡು ಪಂಡುದು ಮನ್ಪುನು ಬೊಕ್ಕ ಒಂಜಿ ಅಪ್ಪೆ ಪಂತೆರ್ ದಾನೆ ಹುಷಾರಾತಿಜರ ನನ್ನಲ ಪಂಡುದು ಅಂದ್ ಸರಿಕಟ್ಟ್ ಹುಷಾರಾತಿಜಿ ಬೊಕ್ಕ ಐಕೆ ಮರ್ದ್ ಮಲ್ತೊಂದುಲ್ಲೆ ಮಾತೆರ್ಲ ಪೊಂಜೆನಕುಲು ಕ್ಯಾರ್ ಮಲ್ತೊಂದು ಪನ್ನಗ ಕ್ಯಾರ್ ಇಜ್ಜಂದೆ ಉಂದು ಅಕ್ಲಕಲ್ನ ಆರೋಗ್ಯನ್ ಹಾಳು ಮಲ್ತೊನೊಡ್ಚಿ ಕ್ಯಾರ್ ಮಲ್ತುದು ಮರ್ದ್ ಮಲ್ತುದು ಬೇಲೆ ಮಲ್ಪುಲೆ ಕಂಡನ್ಯನ್ ತೂಲೆ ಜೋಕ್ಲೆನ್ ತೂಲೆ ನಿಕಲ್ನ ಕ್ಯಾರ್ ನಿಕುಲೇ ಮಲ್ಪೊಡು ಪೂರ ಕೊಡೆಡ್ಲ ಆಪುನಂಚನೆ ಪೊಂಜೆನಕ್ಲೆನ್ ಪನಿಸತ್ಗ್ ಆತ್ ಗಮನ ದೆತ್ತೊನುಜೆರ್ ಪನ್ನಗ ಅಗಲೆಗ್ ಮನೀಪಂದೆ ಜೆಪ್ಪರೆಗೆ ಆಪುಜತೆ ಅಂಚ ನಮ್ಮ ಪೊಂಜೆನಕ್ಲು ಉಂಡತೆ ಅಂಚ ನಮ ಜೋಕುಲ್ನ ಕಂಡನೆನ ಆಯನ ಅಮ್ಮೆನ ಪಂಡುದು ಅಕ್ಲೆನೆ ಗಮನ ದೆತ್ತೊನುವ ಹೊರತು ನಮ್ಮ ನಮ ಗಮನ ದೆತ್ತೊನುಜ ಟೈಮ್ ಟೈಮ್ ತಿಂಡಿ ತಿನ್ಪಿನಾವಡ್ ಅತ್ತುಂಡ ವಣಸ್ ಮಲ್ಪುನಾವಡ್ ಕೆಲಸ ಪೋಪುನಕುಲು ಒಂಜಿ ಅರ್ಜೆಂಟ್ ಒಂಜಿ ತಿನ್ಪುನ ಹೊರತು ಇಜ್ಜಿಂದಾಂಡ ನಮ ಒಂಜಿ ತಿನೊಡತ್ತ ಒಂಜಿ ಬಡಾಪುನತ ಒಂಜಿ ತಿನ್ಪ ಹೊರತು ಟೈಮ್ ಟೈಮ್ ಒಂಜಿ ಮಾತೆರ್ಲೆಕ ಅಂಜನಕ್ಲೆಗ್ ಕೊರ್ದು ನಮಲ ಅಪಗನೆ ತಿಂದುದು ಅಂಚ ಅಭ್ಯಾಸ ಮಲ್ತೊಂಡ ಎಡ್ಡೆ ಬೊಕ ಅಂಚನೆ ಮಲ್ತೊನ್ಲೆ ಅಂಚ ಅಂಚ ಪನ್ಪುನಿ ಯಾನ್ ಮಾತೆರೆಗ್ಲ ದಾಯೆ ಪನ್ನಗ ಉಂದು ಮಾತ ಪೊಂಜೆನಕ್ಲ್ನ ಇತ್ತಿನ ಕತೆ ಪೊಸತ್ ದಾಲ ಅತ್ತ್ ಮಾತ ಪೊಂಜೆನಕುಲು ಅಂಚನೆ ಬಾಲೆನ್ ಕಂಡನನ್ ಅತ್ತುಂಡ ಮಾಮಿ ತಮ್ಮಲ್ಲ ಇತ್ತುಂಡ ಅಕ್ಲೆನ್ ಅಕ್ಲೆನ್ ತೂಪುನನೆ ಅಕ್ಲೆಗ್ ಒಂಜಿ ಜವಾಬ್ದಾರಿ ಇಪ್ಪುಂಡು ತೂಲೆ ಅಂಚಾದ್ ಕೆಲಸ ಪೋಂಡ ಕೆಲಸದ ಒತ್ತಡ ಪ್ರತಿ ಒಂಜಿಲ ಒತ್ತಡ ಇಪ್ಪುಂಡು ಪೊಂಜೆನಕ್ಲೆಗ್ ಅಂಚಾದ್ ಅಕ್ಲೆಗ್ ಅಕ್ಲೆನ ಶರೀರನ್ ಗಮನಿಸಾರೆ ಅಕ್ಲೆಗ್ ಪುರ್ಸೊತ್ತು ಇಪ್ಪುಜಿ ಅಂಚ ಐಕೋಸ್ಕರ ಹುಷಾರು ಇತ್ತೆ ನಮ ಹುಷಾರಿಪ್ಪೊಡಂಡ ಬಂಜಿಗ್ ಸರಿ ತಿನೊಡು ಬಂಜಿ ತಿಂದು ಹುಷಾರಿಪ್ಪೊಡು ಬೊಕ್ಕ ಹುಷಾರು ತತ್ತಿನಡ್ ಬೊಕ್ಕ ಕರೆಕ್ಟ್ ಆಯಿನ ಒಂಜಿ ಮರ್ದ್ ಮಲ್ತುದು ದಾದ ಫಾಲ್ಟ್ ಅಂದ್ ತೂದು ಐಕ್ ಮರ್ದ್ ಮಲ್ಪೊಡು. ಅಂಚ ಪನ್ ಪನೊಂದುಲ್ಲೆ ನಿಕ್ಲೆಗ್. ನಿಕ್ಲೆಗ್ ಗೊತ್ತುಜ್ಜಿಂದತ್ತ್ ಗೊತ್ತು ಮಾತೆರೆಗ್ಲ ಉಪ್ಪುಂಡು ಆಂಡ ವಿಷಯ ಎಂಚಿನ ಗೊತ್ತುಂಡೆ. ಗೊತ್ತಿತ್ತ್ಂಡಲ ನಂಕ್ ತೀರಂದಿಪ್ಪುನಗ ನಂಕ್ ಅವು ಗೊತ್ತಾಪುಜಿ ದಾದ ಮನ್ಪೊಡು. ಬೊಕ್ಕೊರಿಯರ್ಲ ತೀರುಜಿಂದ್ ಪಂಡೆರ್ಡ ಇಂಚ ಮಲ್ಪುಲೆಂದ್ ನಮ ಪನ್ಪ. ಅವ್ವೆ ನಂಕ್ ಗೊತ್ತುಜ್ಜಿಡ ನಮನ್ ಕಷಾಯ ದೀದ್ ಪರಲ ದುಂಪಿರ ತೂಪ. ಅಂಚ ಐಕೋಸ್ಕರ ಮಾತ ಪೊಂಜನಕ್ಲೆಲ ಎಚ್ಚರಿಕೆದ ಪಾತೆರ ಪನೊಂದು ಇನಿತ ವೀಡಿಯೋನು ಇಡೆಗ್ ಉಂತಾಗಂದುಲ್ಲೆ. ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ವ್ಲಾಗ್ಸ್ ಬೆದ್ರಗ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ್ ಅಕ್ಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬೊಕ್ಕ ಎಲ್ಲೆ ತಿಕ್ಕುವೆ. ಬಾಯ್. ಹುಷಾರತ್ನ ಎಲ್ಲೆ ತಿಕ್ಕುವೆ ಪನೊಂದು ಇನಿತ ವಿಡಿಯೋನ ಉಂತಾವೆ. ಬಾಯ್.